सूरत कल्ड सिंगार रेडीमेड शॉप बैद ड्रेस तोंडे इनी ಎಂಕುಲು ಡ್ರೆಸ್ ಕಂಡ್ರೆ ಪಂದ್ ಶಾಪಿಂಗ್ ಪೋದುಲ್ಲ ಡ್ರೆಸ್ ದಾದ ಪಂಡ ಎನ್ನ ಮಗನ ಸ್ಕೂಲ್ ಯೂನಿಫಾರ್ಮ್ ಆವಡಾಯಗ್ ಅಂಚನೆ ಎಂಕೊಂಜಿನ ಡ್ರೆಸ್ ಕಂಡ್ರೆಂಡು ಅಂಚ ಪೋಂದುಲ್ಲ ಪೋಡ್ದು ಮೂಲು ಬೈಕ್‌ಗ್ ಪೆಟ್ರೋಲ್ ಪಾಡ್ರೆ ಅಂದ್ ಪೆಟ್ರೋಲ್ ಪಂಪ್ ಬೈದ ಸುರತ್ ಕಲ್ಡ್ ಸುತ್ತಮುತ್ತಲು ಒವು ಪೂರ ಶಾಲೆ ಉಂಡತೆ ಐತ ಪೂರ ಯೂನಿಫಾರ್ಮ್ ಮೂಲು ತಿಕ್ಕುಂಡು ಸ್ಕೂಲ್ ಯೂನಿಫಾರ್ಮ್ ಅಂಚ ಇಡೆಗ್ ಎಂಕ್ಲೊಂಜಿ ರಡ್ಡ್ ಜೋಡಿ ಯೂನಿಫಾರ್ಮ್ ಆವಡಿತ್ತಲೆ ಮಗಕ್ ಅಂಚ ದೆತೊಂಡ್ರೆ ಬತ್ತೀನಿ ಮೂಲು ಕಿಡ್ಸ್ ವೇರ್ ಲೇಡೀಸ್ ವೇರ್ ಅಂಚನೆ ಪಾರ್ಟಿ ವೇರ್ ಪೂರ ತಿಕ್ಕುಂಡು ಮೂಲು ಅಂಚನೆ ಯಾನ್ಲೊಂಜಿ ರಡ್ಡ್ ಡ್ರೆಸ್ ಸೆಲೆಕ್ಟ್ ಮಲ್ಪುಗ ಬಂದೆನ್ನಿ ಅಂಚ ಯಾನ್ಲೊಂಜಿ ರಡ್ಡ್ ಡ್ರೆಸ್ ಸೆಲೆಕ್ಟ್ ಮಲ್ತೆ ಇಂಕೊಂಜಿ ಟಾಪ್ ದೆತೊಂಡೆ ಬೈದ ಚೂಡಿದಾರ್ ದೆತೊಂಡೆ ಒಂಜಿ ರಡ್ಡ್ ಸೆಲೆಕ್ಟ್ ಮಲ್ತೆ ತುಕ್ ರಡ್ಡ್ ಡ್ರೆಸ್ ಸೆಲೆಕ್ಟ್ ಮಲ್ತೆ ಎಂಕಲ್ಲ ಇಂಕ ಶಾಪಿಂಗ್ ಆಂಡ್ ಎಂಕುಲು ಸುರತ್ಕಲ್ ಬತ್ತಂಡ ಮೂಲೊಂಜಿ ಜ್ಯೂಸ್ ಸೆಂಟರ್ ಉಂಡು ಒಯಾಸಿಸ್ ಜ್ಯೂಸ್ ಸೆಂಟರ್ ಪಂದುಂಡು ಅವ್ಲು ಏಪಲ ಜ್ಯೂಸ್ ಪರ್ದೆ ಪೋಪಿನಿ ಎಂಕುಲು ಏಪ ಸುರತ್ಕಲ್ ಬತ್ತಂಡ ಮೂಲು ಜ್ಯೂಸ್ ಪರ್ಪ ಅಂಚೆ ತೆಡೆ ಬತ್ತ ಅಂಚೆನೆ ಮುಲ್ಪ ರೋಡ್ ಸೈಡ್ ಮಲ್ಲಿಗೆ ಮಾರೊಂದಿತ್ತೇರು ಮಲ್ಲಿಗೆಲ ದೆತೊನಿಯ ದೆತೊಂದು ಇಲ್ಲಡೆ ಪಿದಡಿಯ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ.